Welcome to the channel. ಹಾಯ್ ಮಾತರಿಗಳು ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಗೈಸ್ ಯಾನಿ ನೀ ತಿಂಗೋಲ್ದ ರೇಷನ್ ಪತ್ತವರ ಸೊಸೈಟಿ ಪೋಂದುಲ್ಲ ಅಂಚೆನೆ ಇಲ್ಲಾಡ ಗ್ಯಾಸ್ ಲ ಖಾಲಿ ಆದಿತ್ತನೆ ಅಂಚ ಗ್ಯಾಸ್ ಲ ಪತ ಮರೋಡುಲ್ಲ. ಗೈಸ್ ಯಾನಿತ್ತೆ ಸೊಸೈಟಿ ಬತ್ತೆ ಎಂಗ್ಲ ಸೊಸೈಟಿ ಇಪ್ಪುನು ಬಜಗೋಳಿ ಪೇಟೆಡ್ ರೇಷನ್ ಪುರಕ್ಕೆ ತಂದಾಂಡು ಪ್ರವೀಣ್ ಅಣ್ಣ ರಿಕ್ಷೋಡ್ ಪಾರ್ದು ಎಂತ ಬೈಕ್ ಇಡ್ ಪೋಂದುಲ್ಲ. ಗೈಸ್ ಎಂಗನ ಇಲ್ಲಾಗ ರಿಕ್ಷಾ ಇಲ್ಲ ಮುಟ್ಟ ಪೋಬುಜಿ ಅಂಚದು ತುಂಬೊಂದು ಬೋರ್ಡ್ ಹಾಕೊಂಡು ವಾವ್ ಏನೇ ವಸ್ತು ಬತ್ತಾತನೆಲ್ಲ ತುಂಬಂದೆ ಬೋಡು ಬೈಕ್ ಕೊಂಜಿ ಬಂಗೋಡು ಪೋಪುಂಡು ಮಲ್ಲ ರಿಕ್ಷಾ ಮತ್ತ ಪೋಪ್ನ ಸಾದಿ ಇಜ್ಜಿ ಎಂಗ್ಲೆಗ್ ಒಂಜಿ ರೋಡ್ ಉಂಡು ಆಂಡ ಅವು ಎಪ್ಪಗೂ ಸರಿ ಆಪುಂಡು ಗೊತ್ತುಜ್ಜಿ ಅಂಚೆ ಸದ್ಯಗಿತ್ತೆ ತುಂಬಂದೆ ಪೋಂದುಲ್ಲ ಏನೆತ್ತಿನ ತುಂಬಂದೆ ಬೋರ್ಡ್ ಹಾಪುನ ಎಂಗ್ಲು ಅಂಚೆನೆ ಚಿಕ್ಕಮಂಗ್ಳೂರು ಅಕ್ಕ ಬತ್ತಿತ್ತೇರು ಮನೆ ಜೊತೆ ಕೈ ಮಾಡ್ತಾಗ ಮೆತ್ತನೆ ಆಯ್ರ ಪೂರಾ ಕೈ ಚಾ ಹೊರಡ್ತೇನೆ ನಾವು ಇತ್ತೆ ಗೊತ್ತಾ ಎಕ್ಕರ್ದು ಲಾಕ್ಡೌನ್ ಬೊಡ್ಚಿ ಬೊಡ್ಚಿ ಅಕ್ಕ ಪತ್ತೆ ಅದು ದೂರ ಖಾರ ಉಂಡು ಪುಚ್ಚಂದೇರಪ್ಪ ಪುಚ್ಚಂದೇರು ಇದಲ್ಲ ಇದಲ್ಲ ಸಟಿಲ ಬರ್ತಿದ್ದೆ ಇದಲ್ಲ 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 ಬಲ ಬಲ ಬೆಲ ಬೆಲ ಹೋಯ್ ಬೆಲೆ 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 ಇಡಲಿ ಇಡಲಿ ಬೆಲೆ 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 ನನ್ನ ರಮೇಶ್ ಅಣ್ಣ ಒಂಚು ಬರಡತ್ತೆ ಬುರ್ಚುಂದು ಹಿಂದೆ ಬರ್ಪೇನು ರಕ್ಷಿ ವಿಜ್ಜಿ ಇನಿ ಎಕಡೆ ಹೋಯ್ನಿ ಆತೆ ಅಂದೆ ಗೈಸ್ ಎಂಗ್ಲಿತ್ತ ದೂರ ಬಿದ್ದ ಕಾರ್ಲಾ ಪೋಂದಿಲ್ಲ ವಿಷಯದ ಬಂಡ ಎನ್ನ ಬಡಿದಿ ಪ್ರೆಗ್ನೆಂಟ್ ಅಂಚ ಸ್ಕ್ಯಾನಿಂಗ್ ಬೋರುಂಡು 5ನೇ ತಿಂಗಳದ ಸ್ಕ್ಯಾನಿಂಗ್ ಮುರಾಣಿ ಬಂತೇರಿ ಅನಿತೆ ಇನಿ ಬ್ಯಾಮ್ ಬೇಳೆದಲ್ಪ ಇಪ್ಪನ ಹಿಡ್ದ ಹತ್ರ ಒಂಚೂರು ಕೋರ ಚೂರು ಬಂಗಾಣ ಜೊತೆ ಬೇಳೆದಲ್ಪ ಬೈದೆ ಜೊತೆ ಇನಿ ಪೋಂದಿಲ್ಲ ಬೊಕ್ಕೊಂಜಿ ವಿಷಯದ ಬಂಡ ಹೇರ್ ಬ್ಯಾಂಡ್ ಪಾರ್ದೆ ಅವು ಬಿಳಿದಿ ಬಂಜಿನಾಲಾಂಡ ಕೂಜಲ್ ದೆಪ್ಪರಿಜ್ಜಿಗೆ ಅಂಚ ಹೇರ್ ಬ್ಯಾಂಡ್ ಪಾರ್ದೆ ಅವು ಇಂಜಿನ ಇಂಕ್ ಬೇಲೆ ಮಲ್ಪನಾಗ ಫುಲ್ ಇಂಚ ಬಗ್ಗಿನ ಕಣ್ಣು ಮತ್ತು ಬೂರೊಂದಿತ್ತನ ಅಂಚೆ ಅಂಚೆ ಹೇರ್ ಬ್ಯಾಂಡ್ ಪಾರ್ದೆ ಅಂಚೆನೆ ಒಂದು ವಿಷಯ ದುಮ್ಮುದ ಒಂಜಿಲು ಆಗಿಡ್ಲ ಪಂದಿತ್ತಿಜ್ಜಿ ಇಲ್ಲ ಶೇರ್ ಮಲ್ಪಡೊಂದ ಅಂಚೆ ಪಂಡೆ ಅಂಚಿತ್ತ ಪಿತಡ್ದ ಬರ್ಸಲ ಬರೋನೊಂದು ಅಂಚಿನ ಅಲ್ತದ್ದು ಬರ್ತದೆ ಉಡ್ದ ಎಲ್ಲಾರು ಮಾಡ ಗೌರ್ಮೆಂಟ್ ಹಾಸ್ಪಿಟ್ಲಿಗೆ ಅವು ರಿಪೋರ್ಟು ತೋಜಾರಾಗಿ ಅಂಚಿತ್ತ ಪಿತಡ್ದ ಮೂಲೆನ ಬಿಡದಿಲ್ಲ ಪಿತಡಂದುಲ್ಲಲು ಹಾಯ್ ಮಲ್ಪು ಹಾಯ್ ಗೈಸ್ ಎಂಗ್ಲಿತ್ತ ಪೋಂದಿಲ್ಲ ಬರ್ತ ಬರೋದುಂಡು ದೊಡ್ಡ ಗೊಂಬೆಲು ಹೋಯ್ಲಕ್ಕ ಆಗ ದೊಡ್ಡ ಗೊಂಬೆಲು ಜೋರು ಬರ್ತ ಬರೋದುಂಡು ಪೋಂದಿಲ್ಲ ಬೈಕ್ ಅವಲ್ದು ಇತ್ತೆ ಮತ್ತೆ ಹಾಸ್ಪಿಟ್ಲಿಗೆ ಹೋಯ್ದ ಕಾರ್ಲ ಗೌರ್ಮೆಂಟ್ ಹಾಸ್ಪಿಟ್ಲಿಗೆ ಸ್ಕ್ಯಾನಿಂಗಿಗೆ ಕೇಸಂಗ್ಲಿತ್ತೆ ಸ್ಕ್ಯಾನಿಂಗ್ ಅದು ಪಿರ ಬರೋದಿಲ್ಲ ದಾದನ ಒಂಚೂರು ಬೇಗ ಅಂಡಿ ಈಗ ನಂಡ ಮಸ್ತ್ ಲೇಟ್ ಆಗೊಂದಿತ್ತಂడి ಇನ್ನೊಂಚೂರು ಬೇಗ ಅಂಡಿ ಪೈಸಂಗ್ಲ ಅಲ್ತದ ಬದ ಸೀದಾ ಹೋಟೆಲ್ಗೆ ಪೋಯ ಜೋರು ಬಡ ಒಂದಿತ್ತನು ಅಂಚೆ ಹೋಟೆಲ್ ತಿಂಡಿ ತಿಂದು ಅಲ್ತರದ್ದು ಮೀನ್ದ ಮಾರ್ಕೆಟ್ಗೆ ಪೋಯ
ಅಂಚೆನೆ ಅವ್ರು ಮೀನಿಗೆ ತಂದು ಅದು ಸೀದಾ ಇಲ್ಲ ಅಪಾಯ. ಬೇಸಂಗಡಿ ಚಾಲ್ತುದು ಭತ್ತ ಮತ್ತು ಬರ್ತೈತೆ ಮಲ್ಲಾರ ಹಾಸ್ಪಿಟ್ಲಿಗೆ ಹೋಗಿಲ್ಲ ಮತ್ತೊಂದು ಕಮ್ಮಿ ಆಗಿದೆ ಇವತ್ತು ರೈಲು ಕೊಟ್ಟು ಮಸ್ತು ಬೇಕಲ್ಲಿ ಇದು ಹೋಗಿ ಆಮೇಲೆ ಮತ್ತೆ ಇದಾಗ ವರ್ಕ್ ಮಾಡ್ತಾರೆ ಈಗ ಬೈಕ್ ರೆಡಿ ಮತ್ತೆ ಹೋತಲೇ ಇತ್ತು. ನಮ್ಮತ್ತೆ ಭತ್ತ ಹಾಸ್ಪಿಟ್ಲಿಗೆ ನಾಂದಿತ್ಯ ಇದಾಡ್ಯ ಬೇಸಂಗ್ಲಿತ್ತಿಲ್ಲ ಭತ್ತ ನಾನು ರಿಪೋರ್ಟ್ ಪೂರ ಕೊಡ್ದು ಭತ್ತ ನೆಕ್ಸ್ಟ್ 15 ದಿನ ಬುಡ್ದು ಬರಾಂಡೇರಿ ಅಂಚೆನೆ ಈ ವಿಡಿಯೋನು ಇಡೀಗೆ ಎಂಡ್ ಮತ್ತೊಂದಿಲ್ಲ. ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಚೆನೆ ಈ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ. ನೆಕ್ಸ್ಟ್ ಲಾಗ್ ಸಿಕ್ಕುವೆ ಬಾಯ್.